ತುಡರ್ ಇಂದೊಂಜಿ ತುಡರುಡು ಬೊಲ್ಪು ಏಪಲ ಅರಳೊಂದುಪ್ಪೋಡು ದಾಯ ಮಿನ್ಕೊಂದುಪ್ಪೋಡು ದಾಯ ಪನ್ಪೆ ಪಣ್ಣಾಗ ಈ ಸಿನಿಮಾ ಯಾನು ತುಯ್ಯೆ 4 ಟ್ರಿಸ್ಟ್ ಉಂಡು ಜನಕಲೇನು ಲಕ್ಕೆರೆ ಬುಡುಪುಜಿ ಕುಲ್ಲ ಉಂಡು ಜನಕಲೇನು ಇನಿ ಸಿನಿಮಾದ ಮಾತೆರೆಲ್ನ ತುಯ್ಯ ಏಪಲ ಒಂಜಿ ಸಿನಿಮೋಡು ಫೈಟ್ ಆದ ಜನಕ್ಕೂ ಲಗೊಂದು ಪೋಪೇರು ಆಂಡ ಮೌನೋಡು ಕುಲ್ದೇರು ಯಾನ್ ದಾದಂದು ತೂಪಿನ ಪಣ್ಣಗ ಕುಡುಂಜಿ ವ್ಯತ್ಯಾಸನೆ ಬೇತೆಂಡು ಅವನು ಇನಿ ಸಿನಿಮಾ ತೂಯಿನಕುಲು ಮಾತೆರಡಲ್ಲ ನಮ್ಮ ತುಳುನಾಡದ ಏತ್ ಮಾತ ಅಭಿಮಾನಿನಕುಲು ಲೇರ ಅಕಲೇನು ಮಾತೆರೆಗಲ ಪಣದು ಅಕಲ್ನ ಇಲ್ಲದಕುಲು ಮಾತ ಬತ್ತದು ತುಡರ್ ಫಿಲ್ಮ್ ತೂಲೆ ಇಂದು ಸತೀಶ್ ಬಂದಲೆ ಪಣೊಂದುಲ್ಲೆ ಈ ಸಿನಿಮಾ 100ನೇ ಪ್ರದರ್ಶನ ಖಂಡಿತ. ಓ ಪಿಕ್ಚರ್ ದಾಲ ಪನ್ರೆಜ್ಜಿ ಕೇಂದು ಪರ್ ಆಡಿಯನ್ಸ್ ಪುರ ದಾದ ಪಂತೇರು ಉಂದು ಜನಕುಲು ಪಂತಿನ ಲೈಕ್ ಎಂಕ್ಲೆಗ್ ಸ್ಟೋರಿ ಬೋರ್ಡ್ ಉಂದು ಬೋರ್ಡು ಕಾಮಿಡಿ ಬೋರ್ಡ್ ಮಾತ ಎಲಿಮೆಂಟ್ಸ್ ಬೋರ್ಡು ಉಂದು ಮೂವಿ ಡಕುಲು ಮಾತ ಕೊರ್ತೇರು. ಸೊ ಯಾನ್ ದಾಲ ಪನ್ರೆಜ್ಜಿ ನಿಕುಲ್ ಬತ್ತು ತೂವೋಡು ತುಡರ್ ನಿಕುಲ್ ಕೇಂದಿನ ಮೂವಿ ಕೊರ್ತೇರು ತುಡರ್ದ ಇಡೀ ತಂಡ. ಸೊ ಜಾಸ್ತಿ ಪಾತೇರಿಜಿ ನಿಕುಲ್ ಬತ್ತು ತೂವೋಡೆ ತುಡರ್ ಸಿನಿಮಾ ಗೆಂದಾವಡೊಂದು ಸಿನಿಮಾಗ್ ಪಂಡ ಯಾನ್ ಮಾತಾಡಕ್ಕೆ ಯಾನ್ ಎಂಜಾಯ್ ಪಂಡ ಆಸ್ ಅ ಆಡಿಯನ್ಸ್ ಒಂಜಿ ನಮಗ್ ಎಂಗೇಜ್ ದೀಪುಡತೆ ಸ್ಟಾರ್ಟ್ ಟು ಎಂಡ್. ಯಾನ್ ಇಜಿನ ಇಂಟರ್ವಲ್ ಏಪಲ ಪೋಪೆ ಪಾಪ್ಕಾರ್ನ್ ತಿನ್ರಿ ಯಾನ್ ಪಾಪ್ಕಾರ್ನ್ ತಿನ್ರೆಲ್ಲ ಪೋತಿಜಿ ಬಟ್ ನಾನು ಕಾತೊಂದಿತ್ತು ದಾದ ಆಪುಂಡು ಇಂಟರ್ವಲ್ದ ಬಕ್ಕ. ಸೊ ಬಾರಿ ಪೊರ್ಲುಡು ಬೈದಿನ ಮೂವಿ ಯಾನ್ ಆತೆ ಪನ್ಪೆ ಜಾಸ್ತಿ ಪನ್ರೇಜಿ ನಿಕುಲ್ ಬತ್ತು ತೂವೋಡು ಪನ್ಕೆ. Thank you. ಇನಿ ಒಂಜಿ ನಮಕ್ ಕಾಮಿಡಿ ಬುರ್ದು ಈ ಫಿಲ್ಮ್ ಕತೆತ ಕತೆನ ಡ್ರೈವ್ ಮಲ್ಪುನ ಫಿಲ್ಮ್ ಕತೆನ ತುಯ್ಯರೆ ಒಂಜಿ ಸಾರ ಜನ ಬೈದೇರೆ ಅಂದ್ ಪನ್ನಗ ನೂ ತುಳು ಇಂಡಸ್ಟ್ರಿಗೆ ಆವಡು ಎಂಕ್ಲೆಗ್ ಆವಡು ಒಂಜಿ ಧೈರ್ಯ ಕೊರ್ಪುನ ಅಂಚಿನ ವಿಷಯ ಅನ್ ಬಂದು ಅನ್ ಪನಿಯರ್ ಇಷ್ಟ ಮಲ್ಪ ಫಿಲ್ಮ್ ನಿಜವಾದ್ಲೇ ಎಡ್ಡೆ ಉಂಡು ದಾಯೆ ಪಂಡ ಕಾಮಿಡಿ ಚೂರು ಇತ್ತುಂಡಲ್ಲ ಕತೆ ಇರೇನು ಡ್ರೈವ್ ಮಲ್ತು ಒಂದು ಪೋಪುಂಡು. ಸೊ ಈ ಸಿನಿಮಾ ಗೆಂದರಿಂದಾಂಡ ನಮ್ಮ ತುಳು ಸಿನಿಮಾಗ್ ಇತ್ತೆ ಎಂಕ್ಲೆಗ್ ಲಂಚೇನೆ ಒಂತೆ ಕಾಮಿಡಿ ಬುರ್ದು ಮಲ್ಪೋಲಿನ್ ಪನ್ಪುನ ಒಂಜಿ ಧೈರ್ಯ ಅಂದು ಕೊರ್ಪುಂಡು. ಬೊಕ್ಕ ಒಂದು ಯಂಗ್ ಟೀಮ್ ದಾದ ಉಂಡು ತುಲೆ ಇಂದು ಇರೆಗ್ ಇತ್ತದ ಜನ್ರೇಷನ್ the film makers ಪೂರ ಅಕುಲು ನಮ್ಮ ತುಳುತ ಎಸೆನ್ಸನ್ ಪತ್ತದೆ ಫಿಲ್ಮ್ ಅಲ್ದೆ. ಸೊ ಅಂಚಾದ ಅಕ್ಲ ಇಡೀ ತಂಡಗ ಸಿದ್ಧಾರ್ಥ್ ಶೆಟ್ಟಿ ಬೊಕಾರ್ನ ಟೀಮ್ ಮೋಹನ್ ಸರ್ ಪೂರ ಅಬ್ಸಲ್ಯೂಟ್ಲಿ ಸ್ಟನ್ನಿಂಗ್ ಭಾರಿ ಖುಷಿ ಆತಂದು. ಸ್ಪೆಷಲಿ ಮೋಹನ್ ಸರ್ನ ಒಂಜಿ ಮೂಜಿ ರೋಲ್ ಆರ್ ಮಲ್ದಾರೆ ಹೆಂಗೆ ಮಸ್ತ್ ಇಷ್ಟ ಅಂಡ್ ಮಸ್ತ್ ಇಷ್ಟ ಅಂಡ್ ಐದೊಕ ಪೂರ್ಯನಲ್ಲ ಪರ್ಫಾರ್ಮೆನ್ಸ್ ಅಂತೂ ಮಸ್ತ್ ಇಷ್ಟ ಅಂಡ್. ಸೊ ಯಾನ್ಕೆ ನಾತೆ ಏರ್ ಎನ್ನ ರಿವ್ಯೂಸ್ ತೂವೊಂದುಲ್ಲೇರು ಎಂಕುಲು ಪನ್ಪ ಮಾತ ಸಿನಿಮಾ ಎಡ್ಡೆ ಉಂಡು ತೂಲೆ ತೂಲೆ ತುಳು ಸಿನಿಮಾ ತೂಲೆ ಏನು ಬಂದು ಬಟ್ ಜೆನ್ವಿನ್ಲಿ ಏನು ತೂವೋಲಿ ದಾಯೆ ಒಂಜಿ ಫ್ಯಾಮಿಲಿ ದೊಟ್ಟಿಗೆ ಬರ್ತದೆ ಕತೆ ಎಡ್ಡೆ ಉಂಡು ನಾಟಕ ಅವು ನಾಟಕ ಉಂಟು ಕತೆ ಎಡ್ಡೆ ಉಂಟು. ಸೊ ಅಂಚೆನೆ ಅವು ಒಂದು ಸಿನಿಮಾಲ್ ಅಂಚೆನೆ ಉಂಟು ನಾಟಕ ಅಂಡ ಸ್ಟೋರಿ ಇತ್ತು ನಮ್ಮ ತೂಪ ನಾಟಕದ ಸ್ಟೋರಿ ಎಡ್ಡೆ ಉಂಡು ಅಂತ ಪನ್ಪ ಅಂಡ ತುಳು ಸಿನಿಮಾದ ಸ್ಟೋರಿ ಎಡ್ಡೆ ಉಂಡು ನೇರ್ಲ ಬತ್ ಪನ್ಪುಜೆ ಕಾಮಿಡಿ ಎಡ್ಡೆ ಉಂಡು ಕಾಮಿಡಿ ಎಡ್ಡೆ ಉಂಡು ಅಂತ ಪನ್ಪೇರು ಅಂಚೆ ಎಂಕ್ಲೆ ಪೋಡಿಗೆ ಆಪುಂಡು ಸಿನಿಮಾ ಮಲ್ಪೇರು ಕಾಮಿಡಿಯೇ ಮಲ್ಪೋಡು ಮಾರ ಅದೇ ಪಂಡ ಜನಕುಲು ಬತ್ತದ ಪನ್ಪಿನೆ ಕಾಮಿಡಿ ಕಮ್ಮಿ ಅಂಡ್ ಕಾಮಿಡಿ ಜಾಸ್ತಿ ನಾವು ಬುಡ್ನ ದಾಲ ಇರೆಗ್ ರಿವ್ಯೂ ಇಜ್ಜಿ. ಸೊ ಅಂಚೆ ಅದು ಈ ಸಿನಿಮಾ ಪಿದಾಯಿ ಬತ್ತದ ಪನಿಯರ ದಿಕ್ಕುನು ಒಂಜೆ ಕತೆ ಭಾರಿ ಎಡ್ಡೆ ಉಂಡು ಅಂತ ಬಂದು. ಸೊ ತುಡರ್ದ ಕತೆ ಎಡ್ಡೆ ಉಂಡು ಈ ಕತೆ ಅಂತೂ ಏರ ನಿಕುಲು ದಯಮಲ್ತದ ಥಿಯೇಟರ್ಗೆ ಬಲೆ ತುಳು ಇಂಡಸ್ಟ್ರಿ ಬೆಳೆ ಉಂಡು. ಸೂರಜರ ಇತ್ತೆ ಹೊಸ ಬೇರ್ನ ಸಿನಿಮಾ ಅಂತ ಪನ್ನಾಗ ಒಂಜಿ ನಮಕ್ಕೆ ಟೆನ್ಷನ್ ಎಂಜಿನ್ ಅಪ್ಪನು ಪನ್ನಾಗ ಅಕುಲು ಎನ್ನಿಲ್ಲಕ್ಕ ಔಟ್ಪುಟ್ ಎತ್ತಿಪ್ಪೇರ ಆ ಕ್ವಾಲಿಟಿ ಕೊರ್ಪೇರ ದಯಪಂಡ ಆಫ್ಟರ್ ಕೋವಿಡ್ ಜನಕುಲು ಕ್ವಾಲಿಟಿ ತೂವೊಂದುಲ್ಲೆ ಸಿನಿಮಾ ಏತು ಕ್ವಾಲಿಟಿ ಮಂತದೇರು ಮೇಕಿಂಗ್ ಎಂಚ ಮಂತದೇರು ಬಂದು ಅವು ನಮ್ಮ ರಾಜ್ ಸೌಂಡ್ಸ್ ಬರಿಯರ ಅನಗಲ ಜನಕುಲು ಪಂಡೇರು ರಾಜ್ ಸೌಂಡ್ಸ್ ಒಂಜಿ ಎಂಚಿನ ಅನ್ಪೇರೆ ಒಂಜಿ ಸ್ಪೆಷಲ್ ಸ್ಟೆಪ್ ಉಂಡು ಮಾರೆ ಐದು ಬೊಕ್ಕ ಬತ್ತಿನ ಸಿನಿಮಾಲೇನು ಐಕ್ ಕಂಪೇರ್ ಮನ್ಪೇರೆ ಶುರು ಮಂತೇರು ನಿಕಲ ಸಿನಿಮಾ ರಾಜ್ ಸೌಂಡ್ಸ್ ಎಲ್ಲ ಗಿಜ್ಜಿ ಇತ್ತೊಂಜಿ ಹೊಸ ಬೇರ್ನ ಸಿನಿಮಾ ನಮ್ಮ ಒಂಜಿ ಝೀರೋ ಎಕ್ಸ್ಪೆಕ್ಟೇಷನ್ ಬತ್ತಿಪ್ಪು ಆ ಫೀಲ್ ಎಂಚೆತ್ತು ನೀರೇಗ ಆ ಕ್ವಾಲಿಟಿ ತೂನಾಗ ಆಕನ ಮೇಕಿಂಗ್ ತೂನ ಇರೆಗ್ ಆಕ್ಚುಲಿ ಝೀರೋ ಎಕ್ಸ್ಪೆಕ್ಟೇಷನ್ ಬತ್ತನ ಇರೆಗ್ ಎಡ್ಡೆ ಆಪು ನಮ್ಮ ದಾದ ಗೊತ್ತಿಲ್ಲ ನೆಕ್ಸ್ಟ್ ಸಿನಿಮಾಲೇನು ಪೂರ ಒಂಜಿ ಸಿನಿಮಾಗ್ ಆಯ್ನ ಬೀಲ ಕಟ್ಟದು ನಮ್ಮ ಬರ್ ಪಂಚ ಬರಿಯರ ಬಲ್ಲಿ ಸಪ್ರೇಟ್ ಸಿನಿಮಾ ಬೊಕ್ಕ ಕ್ವಾಲಿಟಿ ವೈಸ್ ದಾದ ಗೊತ್ತಿಲ್ಲ ಇತ್ತೆ ಒಂಜಿ ಹೊಸ ಜನ ಫಿಲ್ಮ್ ಅಲ್ಪರೆ ಬನ್ನಾಗ ನಮ್ಮ ಮಸ್ತ್ ಕಮ್ಮಿ ಡಾಪುನ ಅಂತ ಬಂದು ತೂಪ ಕಮ್ಮಿ ಡಾಪುನ ದಾದ ಆಪುಂಡ ಮೇರೆ ಮುಲ್ಪದಕ್ಲೇನೆ ನಮ್ಮ ಪಾಡೋದು ನಮ್ಮ ಮಲ್ಪ ಅಂಚಾದ ಈ ಟೀಮ್ ಕ್ವಾಲಿಟಿ ಇತ್ತೆ ಡಾನ್ಸರ್ಸ್ ದಾಪಂಡ ಅಕುಲು ಡೈರೆಕ್ಟರ್ಸ್ ನಕಲು ಅಕುಲು ಡಾನ್ಸರ್ಸ್ ಬಾಲಿವುಡ್ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಅಕುಲು ಕ್ಯಾಮರಾಮ್ಯಾನ್ ಕೇರಳ ಪೂರ ಮಸ್ತ್ ಫಿಲ್ಮ್ ಮಲ್ದಿನ. ಸೊ ಟೀಮ್ ಮಲ್ಪುನಾಗ ಇರೇನು ಎಡೆಡ್ ಟೆಕ್ನಿಷಿಯನ್ ಪಾರ್ಟ್ನಂದ ನಾವು ಈ ರೀಚ್ ಆಪುಂಡಿರೆ ಇರೆಗೆ ಡಿಫ್ರೆನ್ಸ್ ಬೂರ್ನ ಒಂತೆ ಅಮೌಂಟ್ ಬಟ್ ಔಟ್ಪುಟ್ ಮಲ್ಲ ದಿಕ್ಕೊಂಡದೆ. ಸೊ ಅಂಚ ಅದು ಬೆಸ್ಟ್ ಆತ ಬೆಸ್ಟ್ ಆತ ಬಾರಿ ಲಾಯ್ಕ ಡೆಫಿನೆಟ್ಲಿ ಕಾಮಿಡಿ ಬುರ್ದು ಒಂಜಿ ಕಾಮಿಡಿ ಉಂಡು ನೆಟ್ ಯಾನ್ ಯಾನ್ ಪ್ರಧಾನ ಪನ್ಪುಜಿ ಕಾಮಿಡಿ ನೆಟ್ ಕತೆನೇ ಪ್ರಧಾನ ಆ್ಯಂಡ್ ಸ್ಕ್ರೀನ್ ಪ್ಲೇ ಪೂರ ದಾದ ಉಂಡು ಎಜ್ ಆಫ್ the seated ಕುಲ್ದಿರೆ ತೂಪ ಉಂಡು. ಸೊ ಅನ್ವಿತನ ಪರ್ಫಾರ್ಮೆನ್ಸ್ ಆವಡು ರೂಪಕ್ಕನ ಪರ್ಫಾರ್ಮೆನ್ಸ್ ಆವಡು ಮಾತೆರ್ಲ ಅಬ್ಸಲ್ಯೂಟ್ಲಿ ಭಾರಿ ಖುಷಿ ಆಪುಂಡು. ಸೊ ಕತೆ ಎಡ್ಡೆಂಡು ತುಡರ್ ಫಿಲ್ಮ್ the ದಯಮಲ್ತು ಬಲ್ಲೆ. Thank you thank you. Movie ಮಸ್ತ್ ಎಡ್ಡೆಡ್ ಬೈದುಂಡು ಈ ಜನತ ಮುಸುಂಡು ತೂಲೆ ಪಾಪ ಮಸ್ತ್ ಬೇಜಾರು ಮಸ್ತ್ ಪಾಪ ಉಲ್ಲೇರು. ಸೊ ಈ ಮೂವಿ ತೂಲೆ ಬಲೆ ಬಟ್ ಜೋಕ್ಸ್ ಅಪಾರ್ಟ್ ಮೂವಿ ಮಸ್ತ್ ಎರಡು ಬೈದುಂಡು ತುಡರ್ ತೂಲೆ ಆ ಟೀಮಿಗೆ ಸಪೋರ್ಟ್ ಮಲ್ಪಲೆ. Thank you. ಈ ಸಿನಿಮಾದ ಬಗ್ಗೆ ಫೋರ್ಸ್ಫುಲ್ ಆದ ಒಂಜಿ ನಮ್ಮ ರಿವ್ಯೂ ಕೊರ್ಕ ಬಂದ ಒಂದುಂಡು ಬಟ್ ಡೆಫಿನೆಟ್ಲಿ ಒಂಜಿ ತುಳು ಸಿನಿಮಾಡು ನಮ್ಮ ಏಪಲ ಪನ್ಪ ಒಂಜಿ ಡಿಫ್ರೆಂಟ್ ಸಿನಿಮಾ ಬರೋಡು ಬಂದು ಪಂಡ್ರೆ ಮಸ್ತ್ ಜನ ಪನ್ಪೇರು ಡಿಫ್ರೆಂಟ್ ಆದ ಬರೋಡು ಡಿಫ್ರೆಂಟ್ ಆದ ತೂದ್ಬೇಕ ಪನ್ಪೇರಿ ಡಿಫ್ರೆಂಟ್ ಸಿನಿಮಾ ಬೈದಿನ ಬಂದು. ಬಟ್ ಈ ಸಿನಿಮಾ ಇನ್ ಏನೋ ರಿಯಾಲಿಟಿ ಪಂಡ ಈ ಸಿನಿಮಾ ಮಸ್ತ್ ಡಿಫ್ರೆಂಟ್ ಆದ ಆತಂಡು. ಒಂಜಿ ಕಾಮಿಡಿ ಪಂಡ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಇಜ್ಜಂದ ಒಂಜಿ ಸ್ಟೋರಿ ಲೈನ್ ಪ್ಲಾಟ್ ಅನ್ ಪತ್ತದು ವೆರಿ ಸ್ಟ್ರಾಂಗ್ ಕಂಟೆಂಟ್ ಪತ್ತು ಮಂದೇರು. ಆ್ಯಂಡ್ ಆಲ್ ನ್ಯೂ ಕಮ್ಮರ್ಸ್ ಸಿದ್ಧ ಅವಡು ಅವ್ರ ಬೇತೆ ಕ್ಯಾರೆಕ್ಟರ್ಸ್ ಅವಡು ಪ್ರತಿ ಜನ they have done exceptionally good. So ಒಂಜಿ ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡ್ ಬಂದದ್ದು ನೆಕ್ಸ್ಟ್ ಇಂಚಿನ ಆಪುಂಡು ನೆಕ್ಸ್ಟ್ ಇಂಚಿನ ಆಪುಂಡು ಬಂದು. ಆ್ಯಂಡ್ ತುಳು ಇಂಡಸ್ಟ್ರಿಗೆ ಒಂದೊಂಜಿ ಚಿನ್ನ ಸಿನಿಮಾ ಬೋಡಿತ್ತಂಡು ಒಂಜಿ ಚೇಂಜಸ್ ಬೋಡಿತ್ತಂಡು. ಬಿಂದಾಸಾದ ಪನೋಲಿ ಈ ಸಿನಿಮಾ ಗ್ಯಾರಂಟಿ ಸೂಪರ್ ಹಿಟ್ ಆಪುಂಡು ಬಂದು. ಬೊಕ್ಕ ಮಾತ ತುಳುವೆರ್ನಕುಲು ಮಾತ ತುಳು ನಾಡದ ಜನಕುಲು ಈ ಬತ್ತದ ಸಿನಿಮಾನ ತೂವೋಡು ತೂದು ಈ ಸಿನಿಮಾನ ಗೆಂದವಡು ದಾಪಂಡ ಭಾರಿ ಶೋಕ್ ಮಂದೇರು. ಬಾಲೆ ನಿಗುಲು ತೂಲೆ ನಿಕ್ಲೆಗ್ ಗ್ಯಾರಂಟಿ ನಿಗುಲು ಎನ್ನ ಪಣ್ಣ ಪಾತೆರ ಸತ್ಯನ ಸುಳ್ಳ ನಿಕ್ಲೆ ಗೊತ್ತ. ಇತ್ತ ರೋಷನ್ ಬ್ರೋ ನಮ್ಮ ಆಫ್ಟರ್ ಗಿರ್ಗಿಟ್ ಆಯ್ನ ಹಿಡಿದು ಬೊಕ್ಕ ಮಾಯ್ಕ ಆದಿತ್ಯರು ಓಡೆ ಪೋತೀರು ದಾದ ಮಂತೊಂದುಲ್ಲೇರು ಎಂಚೊಲ್ಲೇರು ಜನಕ್ಲೆ ಗೊತ್ತಿಲ್ಲ ಇರ್ನ ಸೋಷಿಯಲ್ ಮೀಡಿಯಾ ಅಕೌಂಟ್ಲ ಡಿಲೀಟ್ ಆಂಡ್ ಬಂದು ಗೇಂಡ ದಾದ ಮಂತೊಂದುಲ್ಲರು ಓಲುಲ್ಲರು ಇತ್ತ ಎನ್ನ ದಾದ ಪಂಡ ಎಸ್ ಒಂಜಿ long gap I think it's 4 years 4 years ಆಯ್ವಾಗ ಓಲ ಸಿನಿಮಾ ಮಂತಿಜಿ. ಆ್ಯಂಡ್ ಮೋರ್ ಓವರ್ ದಾದ ಪಂಡ ಎನ್ನ ಕರ್ಮಭೂಮಿ ಎಬ್ರಾಡ್ ಇದ ಅವೇ ಈ ವರ್ಷ ಒಂಜಿ ಸಿನಿಮಾದ ಡಿಸ್ಕಷನ್ ಆ ಒಂದು ಉಂಡು. ಸೊ ತೂಕ ಎಂಚಿನ ಬಂದು ಮನ್ಪೊಡೊಂದು ಆಸೆ ಉಂಡು. ಸೊ ತೂಕ let's see ಬೇಗ ಈತು ವರ್ಷಡ್ ತುಳು ಸಿನಿಮಾ ಬಂದಾಗ ಬಹರೇನ್ ರಿಲೀಸ್ ಮನ್ಪರೆ ಮಲ್ಲ ಮಟ್ಟದ ಸಾಕಾರ ಕೊರ್ನಾರ್ ಇರ್ ಇತ್ತ ಇರ್ನ ಊರು ಅಪ್ಪೆ ಊರುಗು ಬತ್ತದ ಒಂಜಿ ತುಳು ಸಿನಿಮಾನ 1000 ಜನಕುಲೊಟ್ಟಿಗೆ ತೂಪಿನ ಫೀಲ್ ಎಂಚೆತ್ತು ಮಸ್ತ್ ಮಸ್ತ್ ಖುಷಿ ಅಂಡ್. ಎನ್ನ ಬಹುಶಃ ಗಿರ್ಗಿಟ್ ಸಿನಿಮಾ ಆಯ್ಬೊಕ್ಕ ಎನ್ನ ನೆಕ್ಸ್ಟ್ ಸಿನಿಮಾದ ಪ್ರೀಮಿಯರ್ಗೆ ಬೈದಿನ ಪಂಡ ತುಳುನಾಡು ಪ್ರೀಮಿಯರ್ ಬೈದಿನ ಪಂಡ ಅವು ತುಡರಿಗೆ. ಸೊ ಮಸ್ತ್ ಖುಷಿ ಅಂಡ್. ಎನ್ನ ಸಿನಿಮಾ ಯಾನ್ ಬತ್ತದ ತೂದು ಅವು ಮಲ್ಲೊಂಜಿ ಬ್ಲಾಕ್ ಬಸ್ಟರ್ ಆದಿತ್ತನು. ಸೊ ಒಂದು ಸಿನಿಮಾಲ ಅಂಚೆನೆ ನಮ್ಮ ಪ್ರೀಮಿಯರ್ ಅಂತೂ ಈ ಸಿನಿಮಾಲ ಬ್ಲಾಕ್ ಬಸ್ಟರ್ ಅವಡು ನನ್ನಾತ್ಲ ಇಂಚಿಂದ ಕಂಟೆಂಟ್ ಬರೋಡು ನಮ್ಮ ತುಳು ಇಂಡಸ್ಟ್ರಿ ನನಲಾತ್ ಮಿತ್ತು ಬರೋಡು ಇಂಚಿಂದ ಎಡ್ಡೆಡ್ಡೆ ಕಂಟೆಂಟ್ ಬರೋಡು ಅನ್ಪಿನ ಒಂಜಿ ಆಸೆ.